ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತೆಲ್ಲ ಯಾನ್ ಹುಷಾರುಲೆ. ಇಂದು 2023 ಫಸ್ಟ್ ವಿಡಿಯೋ, ಹೊಸ ವರ್ಷದ ಹೊಸ ವಿಡಿಯೋ. ಆ್ಯಂಡ್ ಇನಿತ ಈ ವ್ಲಾಗ್ ಆ್ಯಕ್ಚುಲಿ ಎಂಕ್ಲಿತ್ತೆ ಕದ್ರ ದೇವಸ್ಥಾನ ಪಿದಾಡ್ನೆ ಐಕುದು ನಿಖಲ್ನೊಟ್ಟಿಗೆ ಒಂತ ಪಾತೆರ್ಗ ಪಂಡದಾನ ಅಂಚೆ ಯಾನು ವ್ಲಾಗ್ ಮಂತೊಂದುಲ್ಲ. ಆ್ಯಂಡ್ ಯಾನ್ ನಿಖಲ್ದ Q&A ವಿಡಿಯೋಡು ಪ್ರಾಮಿಸ್ ಮಂತಿತ್ತೆ ವೆಯ್ಟ್ ಗೇನ್ದ ಬಗ್ಗೆ ವಿಡಿಯೋ ಪಾಡುವೆ ಇನಿ ಎಂದು. ಸೊ ಯಾನ್ ಈ ವ್ಲಾಗ್ದ ಲಾಸ್ಟ್ಗೆ ನಿಖಲ್ನೊಟ್ಟಿಗೆ അതിನ ಬಗ್ಗೆ ಇನ್ಫಾರ್ಮೇಷನ್ ಶೇರ್ ಮಾಡ್ತೇವೆ. ಆ್ಯಂಡ್ ಇತ್ತೆ ಫಸ್ಟ್ಗೆ ದಾಯ್ತ ಗೊತ್ತು ನಿನ್ನ 2022 ದಾಯ್ತ ಮಾತ ರಿಸೊಲ್ಯೂಷನ್ ಇತ್ತಂಡು ದಾಯ್ತ ಮಾತ ಕಂಪ್ಲೀಟ್ ಆತಂಡು. ಆ್ಯಂಡ್ 2023 ರಿಸೊಲ್ಯೂಷನ್ ದಾಯ್ತ. ಆ್ಯಂಡ್ ಈ ಚಾನಲ್ ನನ್ನ ಏನು ಪೂರ ವ್ಲಾಗ್ಸ್ ಪಾಡುವೆ ಅಂದ್ರೆ ಶೇರ್ ಮಾಡ್ತೇವೆ. ಫಸ್ಟ್ಗೆ ರಿಸೊಲ್ಯೂಷನ್ 2022 ರಿಸೊಲ್ಯೂಷನ್ ಓ ಮಾತ ಅಂತ ತೂಕಬಲೆ ಯಾನು ಗೋಡೆಡ್ ಅಂಟದಿತ್ತ ಇತ್ನೆಟ ಏನು ಪರಿತ್ತು ಕೊಣತ್ತದೆ ನನ್ನ ಯೂಸ್ ಇಜ್ಜಿ ರೂಮ್ ಆತ ಕ್ಲಾರಿಟಿಲ ಬರ್ಪುಜಿ ವಿಡಿಯೋ ಅಂಚೆ ನಾನು ಪರಿತೆ. ಫಸ್ಟ್ ರಿಸೊಲ್ಯೂಷನ್ ಹೆಲ್ತ್ದ ವೆಯ್ಟ್ ಗೇನ್ದ ಬಗ್ಗೆ ವೆಯ್ಟ್ ಗೇನಿಂಗ್ ಮನ್ಪೆರ ಆತಿಜ್ಜಿ ಒಂಜಿ ಯಾನು ಸೋತೆ ವೆಯ್ಟ್ ಗೇನ್ ಇಡು. ನೆಕ್ಸ್ಟ್ ಬಿಸ್ನೆಸ್ ಇಡು ಒಂಜಿ ಫಸ್ಟ್ ರಿಸೊಲ್ಯೂಷನ್ ದಾಯ್ತ ಅಂದ್ ಪಂಡ ಎನ್ನ ಡ್ರೆಸ್ದ ಅಂಗಡಿ ಉಂಡೈತೆ ಐಟ್ ಫುಲ್ ಸ್ಟಾಕ್ ದಿಡೋಡು ಬುಕ್ಕೊಂಜಿ ಶಾಪ್ದ ವೆಬ್ಸೈಟ್ ಮನ್ಕೊಡು ಬುಕ್ಕೊಂಜಿ ಎನ್ನ ಶಾಪ್ಗು ಬೋರ್ಡ್ ಇಜ್ಜಿ ಬೋರ್ಡ್ ಪಾಡೋಡು ಅವು ಫುಲ್ ಸ್ಟಾಕ್ ಆಲ್ಮೋಸ್ಟ್ ಫುಲ್ ಇಜ್ಜಿ ಮೂಜಿಲ ಕಂಪ್ಲೀಟ್ ಆತಿಜಿ ಸ್ಟಾಕ್ ಒಂದು ವೆಬ್ಸೈಟ್ ಮನ್ಪೆರ ಆತಿಜಿ ಟ್ರೈ ಮಂತಿದೆ ಅವು ಸಕ್ಸಸ್ಫುಲ್ ಆತಿಜಿ. ಆ್ಯಂಡ್ ಶಾಪ್ದ ಬೋರ್ಡ್ಲ ಪಾಡ್ಜಿ ಇತ್ನೆಟ ಐಕ್ ದೈತನ ಫಾರ್ಮಾಲಿಟೀಸ್ ಇಪ್ಪೋಡು ಪಂಚಾಯತ್ದ ಪರ್ಮಿಷನ್ ದೈತನ ಹೊಡಿಪೋಡು ಅಂಚೆ ಈ ವರ್ಷ ಏನು ಕಂಪ್ಲೀಟ್ ಮನ್ಪೆ. ನೆಕ್ಸ್ಟ್ ಫಿನಾನ್ಸ್ ಇಡು 50,000 ಸೇವಿಂಗ್ 50,000 ಕಂಪ್ಲೀಟ್ ಆತಿಜಿ 30,000 ಸೇವಿಂಗ್ ಮಂತಿತ್ತೆ. ನೆಕ್ಸ್ಟ್ ಯೂಟ್ಯೂಬ್ಡು ಏನ ಕನ್ನಡ ಚಾನಲ್ದು 4,000 ಸಬ್ಸ್ಕ್ರೈಬರ್ ಅವಡು ಬುಕ್ಕ 4,000 ವಾಚ್ ಟೈಮ್ ಕಂಪ್ಲೀಟ್ ಅವಡು ಅವು ರಿಸೊಲ್ಯೂಷನ್ ಕಂಪ್ಲೀಟ್ ಆತಂಡು 8,500 ಚಿಲ್ಲ ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತಂಡು. ಆ್ಯಂಡ್ 4,000 ವಾಚ್ ಟೈಮ್ಲ ಕಂಪ್ಲೀಟ್ ಆತಂಡು. ಲಾಸ್ಟ್ ರಿಸೊಲ್ಯೂಷನ್ ನಿಕಲ್ ತೋಲಿ ಪ್ಯಾಷನ್ಡ್ ಓದ್ಬೇನೆ ಕ್ರಿಯೇಟ್ ಎ ಡ್ಯಾನ್ಸ್ ಯೂಟ್ಯೂಬ್ ಚಾನಲ್ ಇನ್ ತುಳು ಪೋಸ್ಟ್ ಫಸ್ಟ್ ವಿಡಿಯೋ ಆನ್ ಮೈ ಬರ್ತ್ಡೇ. ಸೊ ಈ ರಿಸೊಲ್ಯೂಷನ್ ಕಂಪ್ಲೀಟ್ ಆತಂಡು. ಇದನ್ನು ಆ್ಯಕ್ಚುಲಿ ರಿಸೊಲ್ಯೂಷನ್ ಈ ಚಾನಲ್ 2022 ರಿಸೊಲ್ಯೂಷನ್ ಮಾರ್ಚ್ ಎನ್ಮಗೆ ಫಸ್ಟ್ ವಿಡಿಯೋ ಪಾಡೋಡು ಯಾನು ರಿಸೊಲ್ಯೂಷನ್ ದಿದಿತ್ತೆ ಡ್ಯಾನ್ಸ್ದ ವಿಡಿಯೋ ತುಳುಟ್ಟೆ ಪಾಡೋಡು ಆ ರಿಸೊಲ್ಯೂಷನ್ ಯಾನು ಕಂಪ್ಲೀಟ್ ಮಾಡ್ತದೆ. ಆ್ಯಂಡ್ 2023 ರಿಸೊಲ್ಯೂಷನ್ ದಾಯ್ತ ಮಾತಂದು ಪಂಡ ಗೈಸ್ ತೋಟಗೆ ನೀರು ಬಿಡ್ತೀರಿ ಪಪ್ಪ ಪಂಪುನ್ ತೆರೆ ಬಂತಾರೆ ಅಂಚೆನ ಪಂಪುನ್ ತೆರೆ ಪೋಂದಿಲ್ಲ ರಿಸೊಲ್ಯೂಷನ್ಗೆ ದುಂಬು ರಿಸೊಲ್ಯೂಷನ್ ದಾಯ್ತ ಪಂಪುನಿಗೆ ದುಂಬು. ಈ ವರ್ಷ ಜಿಂಜ ವಿಷಯ ಕಲ್ತದೆ ಒಂಜಿದಾಯ್ತು ಅಂದು ಪಂಡ ಕಂಪೇರ್ ಮಾಡ್ತಾರೆ ಚಂಡಿಯ ಅಕ್ಲೆಗ್ ಬೇಲುಂಡು ಅಕ್ಲೆಡ್ಡ ಕಾಸುಂಡು ನಮ್ಮಡ ಬೇಲಿಜ್ಜಿ ಕಾಸಿಜ್ಜಿ ಬುಕ್ಕ ಅಕ್ಲೆಡ ಡ್ರೆಸ್ ಉಂಡು ನಮ್ಮಡಕ್ಕ ಡ್ರೆಸ್ ಇಜ್ಜಿ ಅಂಚೆ ಪೂರ ಕಂಪೇರ್ ಮನ್ಪೇರೆ ಬಡ್ಲಿ ಏಪಲ್ಲ ಕಂಪೇರ್ ಮಂತನ ನಮಕ್ಕೆ ಬೇಜಾರೆ ನಮ್ಮ ಇತ್ತೆ ಓಲುಲ್ಲ ಅವು ಏತ ಜನಕ್ಕೆ ಡ್ರೀಮ್ ಆದಿಪ್ಪು ಆ ಲೆವೆಲ್ಗೆ ರೀಚ್ ಆಪುನ. ಸೊ ಐಕ್ ನಮ್ಮ ಗ್ರೇಟ್ಫುಲ್ ಆದಿಪ್ಪುಡು ಕಂಪೇರ್ ಮನ್ಪೇರೆ ಬಡ್ಲಿ ಕಂಪೇರ್ ಮಂತಂಡ ಕೈ ಚಂಡಿ ಅಂಡ್ ಕೈ ಒಜ್ಜೋ ನೋಡು ಪಂಪು ಸುಚ್ಚಿ ದೆಪ್ಪುನಿಕು ದುಂಬು. ಆ್ಯಂಡ್ ಕಂಪೇರ್ ಮಂತನ ನಮಕ್ಕೆ ಬೇಜಾರು. ಸೊ ಕಂಪೇರ್ ಮನ್ಪುನೇನು ಯಾನು ಬಿಡ್ಪೆ ಈ ವರ್ಷಕ್ಕೆ ಬುಕ್ಕದಾಯ್ತು ಅಂದ್ ಪಂಡ ಪಿರಂಜಿ ಮೇಯ್ನ್ ಇಂಪಾರ್ಟೆಂಟ್ ವಿಷಯದಾಯ್ತು ಅಂದ್ ಪಂಡ ಒಂದು ನಿಮಿಷ ಕೈ ಚಂಡಿ ಜತೆ ಆಫ್ ಅಂಡ್ ಮೇಯ್ನ್ ಇಂಪಾರ್ಟೆಂಟ್ ವಿಷಯದಾಯ್ತು ಕಲ್ತೇನೆ ಪಂಡ ಏನಿಲ್ಲ ನಂಬರ ಬಲ್ಲಿ ಎಸ್ಪೆಷಲಿ ಕಾಸದ ವಿಷಯ ಬಿಕಾಸ್ ಎಲ್ಲಿ ಒಂದು ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಡ್ರೆಸ್ದ ಬಿಸ್ನೆಸ್ ಅವೊಂದು ಮೇಯ್ನ್ ಇಂಪಾರ್ಟೆಂಟ್ ಲೆಸನ್ ಐ ಲರ್ನ್ಡ್ ಫ್ರಮ್ ಮೈ ಶಾಪ್ ಇಸ್ ದ್ಯಾಟ್ ಕಾಸದ ವಿಷಯ ಏನಿಲ್ಲ ನಂಬರ ಬಲ್ಲಿ ಇತ್ತೆ ಕೊರ್ಪೆ ಪಂಡದು ರಪಕ್ಕ ಗಾಯ ಬಾಪೇರು ಏರಿ ಎಂಚ ಅಂದ್ ಗೊತ್ತಾವೋದು ಇತ್ತಂಡ ಅವು ಎಲ್ಲಿ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ಕೊಡು ಅಪ್ಪಾಗ ನಮಗೆ ರಿಯಲೈಸ್ ಹಾಕೊಂಡು ಏರಿ ಎಂಚ ಅಂದ್ರೆ ಏರಿಂದ ನಂಬರ ಬಲ್ಲಿ ಕಾಸದ ವಿಷಯ ದೇವರನ್ನು ಮಾತ್ರ ನಂಬೋದು. 2023 ಫಸ್ಟ್ ರಿಸೊಲ್ಯೂಷನ್ ದಾಯ್ತ ಅಂದ್ ಪಂಡ ಆಬ್ವಿಯಸ್ಲಿ ವೆಯ್ಟ್ ಗೇನ್ ಆವಡಿ ಯಾನಿತ್ತೆ 54 ಕಿಲೋ ಇಲ್ಲ ಅವು ಏನು ಅಜ್ಪ ಕಿಲೋ ಕ್ರಾಸ್ ಆವಡಿ ಏನು ಅಜ್ಪ ಕಿಲೋ ಜಾಸ್ತಿ ಆವಡು. ಬುಕ್ಕ ಸೆಕೆಂಡ್ ರಿಸೊಲ್ಯೂಷನ್ ದಾಯ್ತ ಅಂದ್ ಪಂಡ ಈ ಚಾನಲ್ಡ್ ತುಳು ಚಾನಲ್ಡ್ 1,000 ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವಡು. ಮೂಜಿನೇದ ರಿಸೊಲ್ಯೂಷನ್ ಎನ್ನ ಕನ್ನಡ ಚಾನಲ್ಡ್ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡು. ನಲ್ಲ ರಿಸೊಲ್ಯೂಷನ್ಸ್ ಉಂಡು ಎಲ್ಲೆಲ್ಲಿ ರಿಸೊಲ್ಯೂಷನ್ ಅಪ್ರ ಇಪ್ಪಡು ಬುಕ್ಕ ಈ ಮೂಜಿ ರಿಸೊಲ್ಯೂಷನ್ ಮಾರ್ಚ್ ಎನ್ಮ ದಾಯ್ತ ಸ್ಪೆಷಲ್ ಅಂದ್ ಪಂಡ ಎನ್ನ ಬರ್ತ್ಡೇ ಐಕ್ ದುಂಬು ಕಂಪ್ಲೀಟ್ ಮಂತೇದ ಪಂಡ ಮಾರ್ಚ್ ಎನ್ಮಗ್ ದುಂಬು ಏನು ದಪ್ಪ ಎಂಡ ಬುಕ್ಕ ಈ ಚಾನಲ್ 1,000 ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಯರಂಡ ಆ್ಯಂಡ್ ಕನ್ನಡ ಚಾನಲ್ 10,000 ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಯರಂಡ ಯಾನು ಎನ್ನನೇ ಕಾಸಿಡು ಸ್ವಂತ ಕಾಸಿಡು ಒಂದು ಎಡ್ಡೆ ಅಂತ ಮೊಬೈಲ್ ಫೋನ್ ದೆಪ್ಪುಗ ಅಂದುಲ್ಲ ಒಂದು ಎನ್ನ ಫೋನ್ ಆಗ್ತದೆ ಆ್ಯಕ್ಚುಲಿ ನಾನು ವೀಡಿಯೋ ರೆಕಾರ್ಡ್ ಮಾಡ್ಪುಣೆ ಅಕ್ಕನ OnePlus ಮೊಬೈಲ್ ಯಾನು ವೀಡಿಯೋ ರೆಕಾರ್ಡ್ ಮಾಡ್ಪುಣೆ ಫ್ರೀ ತಿಕ್ಕನಾಗ ಅಡಕ್ಕೆ ಇಂದಕ್ಕೆ ದೆತ್ತೊಂದು ವೀಡಿಯೋ ಶೂಟ್ ಮಂತೊಂದುಲ್ಲ ಎನ್ನ ಫೋನ್ದು ಕ್ಯಾಮರಾ ಹತ್ತು ದಾಲ ಎಡ್ಡೆಜ್ಜಿ ಆ್ಯಂಡ್ ಐಟ್ ಚಾರ್ಜ್ ಎಲ್ಲ ಉಂತುಜಿ. ಸೊ ಯಾನು ಮೊಬೈಲ್ ದೆಪ್ಪುಗಂದಿತ್ತೆ ಮೊಬೈಲ್ ದೆಪ್ಪೊಡು ಇತ್ತಂಡ ಯಾನು ದಪ್ಪ ಅವಡು 1,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡು 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡು. ಈ ಮೂಜಿ ಕಂಡೀಷನ್ ಎನ್ನ ಬರ್ತ್ಡೇಗೆ ದುಂಬು ಕಂಪ್ಲೀಟ್ ಮಂತೆಂಡ ಯಾನು ಗ್ಯಾರಂಟಿ ಎನ್ನನೇ ಕಾಸಿಡು OnePlus ಈಜಿಂದ
ಐಫೋನ್ ಮೊಬೈಲ್ ತೆಪ್ಪುಗಂತ ಡಿಸೈಡ್ ಮಾಡ್ತಿದ್ದೆ. ಸೊ ಹಿಂಗೆ ಧೈರ್ಯ ಉಂಡು ಯಾನು ನನ್ನ ಬರ್ತಡೆಗೆ ದುಂಬು ಈ ಮೂಜಿ ಕಂಡೀಷನ್ ಫುಲ್ಫಿಲ್ ಮನ್ಪುನೆ ಟೈಮ್ ಇಜ್ಜಿ ನನ್ನ ಏರ್ ಮಾತು ಸಬ್ಸ್ಕ್ರೈಬ್ ಮಂತಿದ್ದರಿಗೆ ಪ್ಲೀಸ್ ಗೈಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪಲೆ. ಆ್ಯಂಡ್ ವೆಯ್ಟ್ ಗೇನ್ದ ಬಗ್ಗೆ ಯಾನಿಕ್ಲೊಟ್ಟಿಗೆ ಒಂದು ಚಾರ್ಟ್ ಶೇರ್ ಮಂತಿದ್ದೆ ಐಟಿನ ನಾನು ಕರೆಕ್ಟ್ ಅದು ಫಾಲೋ ಮಂತದಿಜ್ಜಿ ಟು ಬಿ ಫ್ರ್ಯಾಂಕ್ ದಾಗಂದು ಪಂಡ ಫಂಕ್ಷನ್ ಅವು ಒಂದು ಬುಕ್ಕೊಂದು ಮೇಯ್ನ್ ರೀಸನ್ ಆಯ್ತಂದು ಪಂಡ ಬೊಲ್ಪುದೇನು ಕರೆಕ್ಟ್ ಅದು ಫಾಲೋ ಮಂತ್ ತಿಂದೆಂಡ ಮಧ್ಯಾಹ್ನ ನನಗೆ ಬಡಣೆ ಒಂದಿಜ್ಜಾಂಡು ಅಂಚೆಂಗೆ ತಿಂಗಿ ಜಿಂಜ ಬಂಗ ಉಂಟು ಅಂಚೆಂಗೆ ಕರೆಕ್ಟ್ ಅದು ಫಾಲೋ ಮನ್ಪೇರೆ ಆತಿಜಿ ಗೈಸ್. ಸೊ ಅಂಚಾನದ ಹೆಂಗೆ ಆತ ರಿಸಲ್ಟ್ ತಿಕ್ಕದಿಜಿ ನಾನು ಆತ ದಪ್ಪ ಆತಿಜಿ ತುಯಿನಾಕ್ಲು ಪೂರ ಬುಕ್ಕಲ್ಲ ಸಪುರಾತ ಅಂದೇ ಪಣ್ಣೊಂದುಲ್ಲೇರು. ಸೊ ಈ ಸಲ ಏನು ಇಂಚಿನ ಸೀರಿಯಸ್ ಆದ ವೆಯ್ಟ್ ಗೇನ್ ಆವಡು ಒಂದೇ ಡಿಸೈಡ್ ಮಾಡ್ತದೆ. ಆ್ಯಂಡ್ ದಾಯ್ತ ಮಾತ ಪ್ಲ್ಯಾನ್ ಮಾಡ್ತದೆ ವೆಯ್ಟ್ ಗೇನ್ ಯಾರು ದಾಯ್ತ ಮಾತ ತಿನ್ಪೆ ಅಂದು ಯಾರು ನಿಕ್ಲೊಟ್ಟಿಗೆ ಇನಿಯಾಪುಜ್ಜಿ ದಾಯಪಂಡ ಅಮ್ಮ ಇಜ್ಜೀರು ಎಲ್ಲೇ ಪೊಪ್ಪ ಇಜ್ಜೀರು ಪೊಪ್ಪಗು ಹಾಸ್ಪಿಟಲ್ಗೆ ಪ್ಯಾರುಂಡು ಉಡುಪಿಗೆ ಅಂಚ ಅಂಗಡಿ ಡಿಯಾನೆ ಎಲ್ಲಂಜಿದ ಬ್ಲಾಗ್ ನಿಕ್ಲೊಟ್ಟಿಗೆ ನೀಟಾದ ಶೇರ್ ಮನ್ಪೆ ವೆಯ್ಟ್ ಗೇನ್ ಯಾರನ್ನ ಡಯಟ್ ಪ್ಲ್ಯಾನ್ ನೀಟಾದ ಮಾತೆಲ್ಲ ಶೇರ್ ಮನ್ಪೆ. ಆ್ಯಂಡ್ ಫಸ್ಟ್ದಾಯ್ತ ಪಂಡ ಡೈಜೆಷನ್ ಕರೆಕ್ಟ್ ಆವಡು. ಸೊ ಐಕೆ ನಮ್ಮ ಜೀರಿಗೆ ಕಷಾಯ ಪೂರ ಪರೋಡ ಹಾಕೊಂಡು ಗೆ ಸೊ ಐನಿ ನಾನು ಕರೆಕ್ಟ್ ಆದ ನಿಕ್ಲೊಟ್ಟಿಗೆ ಬ್ಲಾಗ್ಡ್ ಶೇರ್ ಮನ್ಪೆ ನೆಕ್ಸ್ಟ್ ನನ್ನ ಬರ್ಪುನ ಬ್ಲಾಗ್ಡ್. ಆ್ಯಂಡ್ ಇನಿತ ಬ್ಲಾಗ್ಡ್ ಈತೆ ಕೈ ಬೇನೆ ಒಂದುಂಡು ಗೈಸ್ ಮೊಬೈಲ್ ವೆಯ್ಟ್ ಉಂಡು. ಆ್ಯಂಡ್ ಈ ಬ್ಲಾಗ್ ನಿಕ್ಲಿಗೆ ಚೂರನ್ನ ಇಷ್ಟ ಆದಿತ್ತು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ. ಬಾಯ್ ಸಿ ಯು ಇನ್ ದ ನೆಕ್ಸ್ಟ್ ಬ್ಲಾಗ್.